ಸೂಪರ್ ಫುಲ್ ಖುಷಿ ಜೋಕ್ಸ್ ಫುಲ್ ಕಾಮಿಡಿ ಭಾರಿ ಶೋಕ್ ಇತ್ತು ಮೂವಿ ಕಾಮಿಡಿ ಬೊಕ್ಕ ನಮ್ಮ ತುಳುತ ಮಾತ ದಿಗ್ಗಜರಲ್ಲಿ ರೈಟ್ ಸೊ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಆ್ಯಂಡ್ ತುಳು ಕಾಮಿಡಿ ಮಸ್ತ್ ಉಂಡು ಒನ್ನುಲೇನು ಅತಿಯಾದ ಜೋಕುಲೇನು ನಮ್ಮ ಅಪ್ಪೆ ಮೋಕೆ ಮಲ್ಪರ ಬಲ್ಲಿ ಒಂದುಲ ಎತ್ತುಂಡು ಸಂದೇಶ ಎತ್ತುಂಡು ಎಡ್ಡೆ ವಿಷಯ. ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತ ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಲವ್ ಕಾಕ್ಟೇಲ್ ಪನ್ಪುನಂಚಿನ ತುಳು ಸಿನಿಮಾ ಇತ್ತೆ ಒಂಜಿ ಪ್ರೀಮಿಯರ್ ಶೋ ಒಂದುಂಡು ಓಲುಂದು ಪಂಡ ಸುರತ್ ಕಲ್ದ ಸಿನಿ ಗ್ಯಾಲಕ್ಸಿ ಥಿಯೇಟರ್ ಇತ್ತೆ ಆಲ್ರೆಡಿ ಪಬ್ಲಿಕ್ ಪ್ರೀಮಿಯರ್ ಶೋ ತೂವೊಂದುಲ್ಲೇರು. ಸಿನಿಮಾ ತೂಯಿನ ವೀಕ್ಷಕರು ಸಿನಿಮಾದ ಬಗ್ಗೆ ದಾದ ಪನ್ಪೇರು ಬಂದು ಅಕಲ್ಟನೆ ಕೇನೊಂದು ಬರ್ಕ ಬಲೆ ಕುಶಲ್ ದಾರಸಿ ನವರಸ ನಾಯಕಿ ಬೊಕ್ಕ ತುಳುನಾಡು ಮಾಣಿಕ್ಯ ಮೊಕ್ಕಲೆಡ್ಡೆ ಮಲ್ದೇರು ಬೆಸ್ಟ್ ವಿಚಾರ ಓಕೆ ತೂಲಿ ಎಡ್ಡೆ ಭಾರಿ ಸಾಂಗ್ಸ್ ಕಾಮಿಡಿ ಪಾತ್ರ ಇಷ್ಟ ಕಾಮಿಡಿ ಮಾತ್ರ ಕಾಮಿಡಿ ಲಾಯ್ಕ್ ಮುಂಜಾನೆ ಲಾಯ್ಕ್ ಟೈಮ್ ಪೋಯ್ನೇ ಗೊತ್ತಾಯ್ತು ಬರ್ಲಾಯ್ಕತ್ತ ಹಾಂ ತೋಲಿ ಎಡ್ಡೆ ಮಸ್ತ್ ಕಾಮಿಡಿ ಅರವಿಂದ್ ಬೋಲಾರ್ ಸೂಪರ್ ಕಾಮಿಡಿ ಎಡ್ಡೆ ನನ್ನರ ತೂವಲಿ ಕೂಡಾರ ತೂವಲಿ ಶೋಕ್ ಆತಂಡ ಬೊಕ್ಕ ನ್ಯೂ ಹೀರೋಯಿನ್ ಇಂಟ್ರೊಡ್ಯೂಸ್ ಮಂತದೇರ ಶೋಕೊಂಡು ನೀವು ಒಂದು ಗೊತ್ತಾಪುಜಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಮೂವಿ ಎಡ್ಡಂಡು ಮಾತ ಬತ್ತದ ತುಲೆ ಮಾತ ಲವ್ ಕಾಕ್ಟೇಲ್ ಮೂವಿಗೆ ಸಪೋರ್ಟ್ ಮನ್ಪ್ಲೆ ಎಂಕುಲ್ ತೂಯ 25th ರಿಲೀಸ್ ಆವೊಂದುಂಡು ಕುಡೋರ ಬತ್ತದ ಕುಡೋರ ಮೂವಿ ತುಪ್ಪ. ಥ್ಯಾಂಕ್ ಯು. ಮಸ್ತ್ ಶೋಕ್ ಫ್ಯಾಮಿಲಿ ತೂವಲಿ ಶೋಕ್ ಇತ್ತ ಮಸ್ತ್ ಎಡ್ಡೆ ಮೂವಿ ಎಡ್ಡೆ ಮಾತು ಎಂಜಾಯ್ ಮಲ್ತ ಎಡ್ಡೆ ಒಂದು ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ತುಳುಕು ಮೂವಿ ಉಡಾರ ತೂಕಂದ ಆಪುಂಡು ಎಡ್ಡೆ ಮೂವಿ ಐಟ್ ಕಾಮಿಡಿಲ ಇತ್ತಂಡು ಒಂಜಿ ಪೊನ್ನುಲೇನು ಅತಿಯಾದ ಜೋಕುಲೇನು ನಮ್ಮ ಅಪ್ಪೆ ಮೋಕೆ ಮಲ್ಪರ ಬಲ್ಲಿ ಒಂದುಲ ಎತ್ತುಂಡು ಸಂದೇಶ ಎತ್ತುಂಡು ಎಡ್ಡೆ ವಿಷಯ. ನಮ್ಮ ಜಾಸ್ತಿ ಅದು ಜೋಕುಲೇನು ಮೋಕೆ ಮಲ್ಪುಂಡ ಒಂದೇ ಥರ ಒಂದು ನಮಕ್ ಸಮಸ್ಯೆ ಆಪುಂಡು ಪನ್ಪಿನ ಒಂಜಿ ಸಂದೇಶ ಎತ್ತುಂಡು ಎಡ್ಡೆ ರಿಯಲಿ ಒಂಜಿ ಬಾರಿ ಖುಷಿ ಅಂತ. ಸರ್ ಸೂಪರ್ ಅವೇ ಲಾಸ್ಟ್ ಒಂದು 20 ಮಿನಿಟ್ಸ್ ಎಡ್ಡೆ ಬಾರಿ ಖುಷಿ ಆಯ್ತು ಕಾಂತಾರ್ಲ ಕಣೆ ಬಾರಿ ಎಡ್ಡೆ ಆಯ್ತು ಹಾಂ ಸೂಪರ್ ಕೊಡೋರು ತೂ ನೆಕ್ಸ್ಟ್ ಟೈಮ್ ಬರ್ಪೇವೆ ಸರ್ ಓಕೆ. ಕಾಮಿಡಿ ಎಡ್ಡೆತ್ತು ಮಸ್ತ್ ಎಡ್ಡೆತ್ತು ಸೂಪರ್ ಕಾಮಿಡಿ ಮಸ್ತ್ ಶೋಕ್ ಇತ್ತು ಲಾಸ್ಟ್ ಎಡ್ಡೆ ಫ್ಯಾಮಿಲಿ ಬತ್ತ ತೂವಲಿ ಫಿಲ್ಮ್ ಮಸ್ತ್ ಎಡ್ಡೆ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಲಾಸ್ಟ್ ಮಸ್ತ್ ಎಂಜಾಯ್ ಮಾಡ್ತು ಲಾಸ್ಟ್ ಕಾಮಿಡಿ ಎಡ್ಡೆತ್ತು ಲಾಸ್ಟಿಗೆ ಎಡ್ಡೆತ್ತು ವೆರಿ ಗುಡ್ ಮೂವಿ. ಒಳ್ಳೆ ಒಂದು ಒಳ್ಳೆ ಜೋಕ್ಸ್ ಎಲ್ಲ ಒಳ್ಳೆಯದು ಚೆನ್ನಾಗಿದೆ. ವಿತ್ ಫ್ಯಾಮಿಲಿಯಾಗಿ ನೋಡ್ಬೋದು. ಒಂದು ಒಳ್ಳೆ ಟೈಮ್ ಪಾಸ್. ವೆರಿ ಗುಡ್. ಹಾಂ, ಒಂದು ಹೊಸ ರೀತಿಯ ಸಿನಿಮಾ ಇದು. ತುಂಬ ಇಷ್ಟ ಆಯಿತು, ಕಾಮಿಡಿ ಇತ್ತು ಆ್ಯಂಡ್ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಅಂತೂ ತುಂಬ ಒಳ್ಳೆಯದು. ಒಳ್ಳೆ ಮೆಸೇಜ್ ಇದೆ. ಫ್ಯಾಮಿಲಿ ಜೊತೆ ಎಲ್ಲರೂ ಬಂದು ನೋಡುವಂಥದ್ದು ಆ್ಯಂಡ್ ತುಂಬ ಕನೆಕ್ಟ್ ಆಗ್ತದೆ. ಎಷ್ಟು ರೇಟಿಂಗ್ ಕೊಡ್ತೀರಿ ಓವರಾಲ್ 5ರಲ್ಲಿ? 5ರಲ್ಲಿ 4. ಎಸ್, ಎಂಜಾಯ್. ಮಸ್ತ್ ಹೋಗಿತ್ತು ಮೂವಿ. ಫ್ಯಾಮಿಲಿಗಳನ್ನು ತೂಪಿನಂಚಿನ ಮೂವಿ. ಕಾಮಿಡಿ ಎಡ್ಡೆತ್ತು, ಕಥೆಲಿ ಎಡ್ಡೆತ್ತು. ಓವರಾಲ್ ಫ್ಯಾಮಿಲಿಗಳು ಆರಾಮ್ಸೆಗಳನ್ನು ತೂಪಿನ ಮೂವಿ. ಮಸ್ತ್ ಖುಷಿ ಆಯ್ತು. ಕೂಡ 25 ನಾನು ಬರ್ಪ ಎಡ್ಡೆತ್ತು. ಸ್ಟೋರಿ ಎಡ್ಡೆ ಫ್ಯಾಮಿಲಿ ಕುಲೊಂದು ತೂವಲಿ ನನ್ನರ ತೂವಲಿ. ಚೆನ್ನಾಗಿದೆ ಪಿಕ್ಚರ್. ಈಗಿನ ಮಕ್ಕಳೆಲ್ಲ ನೋಡಬೇಕು ಒಂದ್ಸತಿ ಫ್ಯಾಮಿಲಿ ಜೊತೆ ಬಂದು. ಒಳ್ಳೆ ಮೆಸೇಜ್ ಇದೆ. ಹಾಂ, ಕಾಮಿಡಿ ಎಂಡಲ್ಲಿ ಒಳ್ಳೆ ಕಾಮಿಡಿ ಇತ್ತು. ಒಂಥರ ನ್ಯಾಚುರಲ್ ಆಗಿತ್ತು, ಭಾರಿ ಚೆನ್ನಾಗಿತ್ತು. ನಗಡಿದೀವಲ್ಲ ಲಾಸ್ಟಿಗೆ. ನೈಸ್ ಮೂವಿ. ಒಂದು ಎಡ್ಡೆ ಮೆಸೇಜ್ ಉಂಡಾಯ್ತು ಮೊಬೈಲ್ದ ಬಗ್ಗೆ ಎಲ್ಲ ಬಕ್ಕ ಲವ್ದ ಬಗ್ಗೆ ಎಲ್ಲ. ಇಟ್ಸ್ ನೈಸ್ ತೋಲಿ ತೋಡಾಯಿನ ಪಿಕ್ಚರ್ ನಮ್ಮ ತುಳು ಚಿತ್ರ ಅಂಚಾದ ತುಳುಗ್ ಮಾತೆಲ್ಲ ಪ್ರೋತ್ಸಾಹ ಪೂರ ನಡ್ಡೆ ಆತ ತೊಂದರೆ ಸೂಪರ್ ಫಿಲ್ಮ್. ಮಸ್ತ್ ಕಾಮಿಡಿ ಉಂಡು. ಇಡೀ ಫ್ಯಾಮಿಲಿ ಕೊಲ್ದು ತೂಪಿನ ಫಿಲ್ಮ್. ಆ ಪಿಕ್ಚರ್ ಎಡ್ಡೆ ಉಂಡು. ಸೂರಸನ ಡೈರೆಕ್ಷನ್ ಡಿರೇಗ್ ದಾದ ಬಂಡ ನಮಗೆ ಕುಡ್ಲದಕ್ಲಿಗೆ ದಾದ ಎಂಟರ್ಟೈನ್ಮೆಂಟ್ ಬೋರ್ಡ್ ಅವೇ ನಮ್ಮ ಮುಲ್ಪ ಎಕ್ಸ್ಪೆಕ್ಟ್ ಮಾಡ್ಬೋದು. ಐದು ಬೊಕ್ಕ ಫ್ಯಾಮಿಲಿ ಬತ್ತು ತೂಪು ನಂಚಿನ ಮೂವಿ. ಇರೆಗ್ ಕಾಮಿಡಿ ಉಂಡು. ಐದು ಬೊಕ್ಕ ದಾದ ಪಂಡ ಸ್ಟೋರಿ ಲೈನ್ ಒಂಜಿ ಲೆವೆಲ್ ಇರೆಗ್ ಪೋಪುಂಡು, ಫ್ಲೋ ಆಪುಂಡು. ಐದು ಬೊಕ್ಕ ಇರೆಗ್ ಎಂಡ್ ಅನಗಲ ಟ್ವಿಸ್ಟ್ ಎಡ್ಡೆ ಉಂಡು. ಸೊ ಮಾತೆಲ್ಲ ಬತ್ತದ ಫ್ಯಾಮಿಲಿ ತೊಟ್ಟಿಗೆ ಬತ್ತ ತೂಪು ನಂಚಿನ ಮೂವಿ.
ಫ್ರೆಂಡ್ಸ್ನ ಮಾತ ಫ್ಯಾಮಿಲಿ ತುಂಬ ತೂಲೆ ಜಾಲಿ ಇರೇಗ ದಾದ ಬಂಡೇರೆಗೆ ಇನ್ನು ಮೂಡು ನೀರಿಗೆ ಕೊನಪ್ಪುಂಡು ಮೂವಿ ದಾದ ಬಂಡೇರೆಗೆ ಒಲ್ಪಲ ಬೋರುಂದು ಆಪುಜಿ ಬೊಕ್ಕ ದಾದ ಬಂಡ ಅನ್ವಾಂಟೆಡ್ ಕಾಮಿಡಿ ಬಂಡದಿರೆಗೆ ಓಲ್ಲ ಅನಿಸುಜಿ ಸೊ ಇರೇಗ ದಾದ ಬಂಡ ಎಡ್ಡೆ ಉಂಡು ಮೂವಿ ಮಸ್ತ್ ಸ್ವೀಟ್ ಆದುಂಡು ಎಡ್ದು ಬೊಕ್ಕ ಫನ್ನಿ ಆದುಂಡು ಸೊ ಮಾತಿರ್ಲ ಫ್ಯಾಮಿಲಿ ಬತ್ತದ ದೂಪು ನಂಚಿನ ಮೂವಿ ಮಸ್ತ್ ಖುಷಿ ಆದ ತಿಳ್ದು ಸಾಕ ಸೂಪರ್ ಕಾಮಿಡಿ ಬರ್ಲಾಯ್ಕು ಎಡ್ಡೆ ಮೂವಿ ನೈಸ್ ಮೂವಿ ಎಡ್ಡೆ ಸರ್ ಡಿಫ್ರೆಂಟ್ ಕಾಮಿಡಿ ಒಂದು ಡಿಫ್ರೆಂಟ್ ಸ್ಟೈಲ್ ಬೇರೆ ತಗೋಲಿ ಫ್ಯಾಮಿಲಿ ಫ್ಯಾಮಿಲಿ ಬರ್ತದೆ ಎಡ್ಡೆ ತೊಂದರೆ